ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು 73ನೇ ದಿನದ ಸಂಧ್ಯಾ ಭಜನೋತ್ಸವ ಗುರುವಾರ ನಡೆತಂಡು. ಕೊಲ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರು ಮಂದಿರದ ಅಧ್ಯಕ್ಷರು ಶ್ರೀಮತಿ ಕಸ್ತೂರಿ ಬೊಕ್ಕ ವೇಣುಗೋಪಾಲ ಕೊಲ್ಯ, ಶ್ರೀಮತಿ ಜಯಂತಿ ಬೊಕ್ಕ ಜೋಕ್ಲು, ರೂಪಶ್ರೀ ಹೋಟೆಲ್ ಕೊಲ್ಯ, ಕುಂಪಲ ಅಮೃತ ನಗರದ ಶ್ರೀಮತಿ ಪವಿತ್ರ ಬೊಕ್ಕ ಸಂತೋಷ್ ಕುಮಾರ್, ಸೋಮೇಶ್ವರ ಪುರಸಭೆ ಸದಸ್ಯರು ಜಯ ಪೂಜಾರಿ ಬೊಕ್ಕ ಇಲ್ಲದಕಲು, ಲಕ್ಷ್ಮೀಗುಡ್ಡೆ, ರತನ್ ಕುಮಾರ್ ಮಂಜೇಶ್ವರ, ಸಂತೋಷ್ ಸಜಿಪ, ಅಭಿಷೇಕ್ ಬಾರ್ದೆ തുടർ ಬೆಳಗಾದು 73ನೇ ದಿನದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯರು.
ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕುಂಪಾಲ ಆಯ್ತಾ ನೂತನ ಮನೆ ದಿನದ ಸಂಧ್ಯಾ ಭಜನಾ ಸಂಕೀರ್ತನೆಗೆ ಈ ಕಾರ್ಯಕ್ರಮ ಬರ್ತದೆ ಆಯ್ತಾ ಅರ್ಚಕರ್ಲ ಆಯ್ತಾ ಸದಸ್ಯರನ್ನ ದೀಪ ಆರಾಧನೆ ಮಾಡ್ತಾರೆ ಒಂದು ಅವಕಾಶ ಕೊಡ್ತೇವೆ ಅದೇ ಪೂರಕಗಳೊಂದು ನನ್ನ ಉಡಲ್ದಿಂದಿ ಧನ್ಯವಾದ ಅಂಚನೆ ಈ ಒಂಜಿ ನೂತನ ಮನೆ ದಿಂತ ಈ ಒಂಜಿ ಕಾರ್ಯಕ್ರಮ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ ನಮ್ಮ ಸುತ್ತಮುತ್ತದ ಪ್ರದೇಶದ ಭಜನಾ ಮಂಡಳಿ ದಕ್ಕಲಿಗೆ ಒಂದು ಉತ್ತಮವಾದ ಅವಕಾಶ ಒಂಜಿ ಭಜನಾ ಸಂಕೀರ್ತನೆ ಮನ್ಪುನೊಂಜಿ ಅವಕಾಶ ಅಂಚನೆ ನಮ್ಮ ಯುವ ಜನಾಂಗಗೂ ಒಂಜಿ ನಮ್ಮ ಹಿಂದೂ ಸಂಸ್ಕೃತಿದ ಭಜನಾ ಒಂಜಿ ತೆರಿಯುನ ಅಂಚನೆ ಐತಮಿತ್ತು ಒಂಜಿ ಉತ್ಸುಕತೆ ಅದು ಏನು ಕಲ್ಪನಂಚಿನ ಒಂಜಿ ಕಾರ್ಯಕ್ರಮನ ನಮ್ಮ ಈ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅರ್ಚಕರೆಲ್ಲ ಆಯ್ತು ಆಡಳಿತ ಸದಸ್ಯರನ್ನ ಮಂತಿದ್ದೇವೆ ಮಕ್ಕಳಿಗೆ ನನ್ನವರ ಒಡಲ್ದಿದ್ದ ಸಮ್ಮೇಳನ ಪಡೆದು ಇಂಚಿತ್ತಿ ಭಜನಾ ಸಂಕೀರ್ತನೆ ಮೂಲ ತಂದೆ ನಮ್ಮ ಪೂರ ದೇವಸ್ಥಾನ ಭಜನಾ ಮಂದಿರಡು ಇಂಚಿಂತಿನೇ ಭಜನಾ ಸಂಕೀರ್ತನ ಕಾರ್ಯಕ್ರಮ ಆವೊಂದು ಪಡು ನಮ್ಮ ಹಿಂದೂ ಸಂಸ್ಕೃತಿನ ನಮ್ಮ ಯುವ ಪೀಳಿಗೆಗೆ ಆಯ್ತಾ ತಿಳುವಳಿಕೆ ಬರೆಯರೆ ಅಂಚನೆ ಸಂಕೀರ್ತನೆ ಕಲ್ಪನೆ ಅವಕಾಶನ ಆ ಯುವ ಜನಾಂಗ
ಪಜೂರು ಸುದರ್ಶನ ನಗರದ ಶ್ರೀಕೃಷ್ಣ ಭಜನಾ ಮಂದಿರದ ಭಕ್ತವೃಂದದಗಳು 73ನೇ ದಿನದ ಸಂಧ್ಯಾ ಭಜನಾ ಸೇವೆಯನ್ನು ನಡಪಾದು ಕೊರಿಯರೆ.